ಒಂಜಿ ಪೊರ್ಲುದ ತುಂಜಿ ತಿರ್ಲದ ನಮ್ಮೈ ತುಳುನಾಡು ಮೂಲ ನಡತೊಂದಿಪ್ಪನ ಬಾರ್ಕುರುಗು ತುಳು ಲಿಪಿ ಸಿಂಗಾರ ತುಳು ಲಿಪಿ ಪುದರ್ಪಲ ಉದಿಪ್ಪನ ಅಲ್ಲಿಗೆ ತುಳು ಲಿಪಿ ಫಾಂಟ್ ಬುಡುಗಡೆಲೆಸ್ತ ಮತ್ತರ್ಮೇಡು ಓಲಗಾತಿನ ಕಂಬುಳ ಕ್ಷೇತ್ರದ ಮಾಮಲ್ಲ ಪುದರ್ ತುಳುನಾಡು ಕಂಬುಳದ ಗಂಡಡ ತನ್ನ ಏರೋಪ್ಲೇನ್ ಜಪಡಾದು ಭಾರಿ ಪುಗರ್ತೆ ಪಡೆಯನಂಚಿನ ಬಾರ್ಕೂರು ಗ್ರಾಮ ಪಂಚಾಯತ್ ಗುರ್ಕಾರ್ಲಾಯಿನ ಶ್ರೀಯುತರು ಬಿ ಶಾಂತರಾಮ್ ಶೆಟ್ಟಿ ಮೆರಗಿ ಪೊರ್ಲಲೇಸಿಗೆ ಅರ್ತಿ ಬಿತ್ತಿಗೆ ಮೋಕೆಡಿ ಎದುಕೊನಂದಿಲ್ಲ. ನಮ್ಮೈ ತುಳುನಾಡು ಸಿರಿ ಸಿಂಗಾರದ ಬೂಡು ಡೆನನ ಡೆನ್ನಾಡಿನನ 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 ಡೆನ್ನಾಡಿನನ. ಕಂಬುಲ ಸಮಿತಿದ ಗುರ್ಕರ್ಮೇಡು ಇತ್ತೊಂದು ಕಂಬುಲ ಕಲಟು ಈರು ಮಂತಿನ ಮಾಮಲ್ಲ ಸೇವೆಗೆ ಕರ್ನಾಟಕ ಜಿಲ್ಲಾ ಪುಗರ್ತೆ ಬೊಕ್ಕ 2018 ಕರ್ನಾಟಕ ರಾಜ್ಯೋತ್ಸವ ಪುಗರ್ತೆನ ಪಡೆಯೊಂದು ರಾಜಕೀಯ ಧಾರ್ಮಿಕ ಶೈಕ್ಷಣಿಕ ಸಾಮಾಜಿಕ ಬೊಕ್ಕ ತುಳು ಸಂಸ್ಕೃತಿದ ಬುಲೆಚ್ಚಿಲಿಗೆ ಬೆನಂದಿಪ್ಪುನ ಶ್ರೀ ಬಿ ಶಾಂತರಾಮ ಶೆಟ್ಟಿ ಹಿರಿಗ ಮಾನದಿಗರ ಓಲಿನು ಕೊರ್ದು ತಮ್ಮನ ಸಂದೇಶ ಮಲ್ತೊಂದಿಲ್ಲ ಸರ್. ತುಳುವೆರೆಂಕುಲು ತುಳುವೆರೆಂಕುಲು ತುಳುವ ನಾಡುದ ಬಾಲೆಲೆಂಕುಲು ತುಳುವೆರೆಂಕುಲು ತುಳುವೆರೆಂಕುಲು ತುಳುವ ನಾಡುದ ಬಾಲೆಲೆಂಕುಲು ತುಳುವ ಮಣ್ಣುಡು ಹುಟ್ಟಿನಂಕುಲು ತುಳುವಪ್ಪೆ ಚಕ್ಕೆಲುಡು ಕೊಪ್ಪು ನಕುಲು ತುಳುವೆರೆಂಕುಲು ತುಳುವೆರೆಂಕುಲು ತುಳುವ ನಾಡು ಕೂಡ ಬಾರ್ಕೂರ್ನ ಒಂದು ಮೊಮ್ಮಗ ಮಾಡಿದ್ದಾನೆ ಅಂತ ಹೇಳಿದ್ರೆ ಇದು ನಮಗೆಲ್ಲರಿಗೂ ಹೆಮ್ಮೆ ವಿಚಾರ. ಅವನಿಗೆ ಪಂಚಲಿಂಗೇಶ್ವರ ಯಶಸ್ಸನ್ನು ಕೊಡಲಿ, ಇನ್ನೂ ಅವನಿಂದ ಈ ತುಳುಕೂಟಕ್ಕೆ ಹೆಚ್ಚಿನ ಸಹಕಾರ ಸಿಗಲಿ ಅಂತ ಹಾರೈಸಿ ಅವನಿಗೆ ಶುಭವನ್ನು ಹಾರೈಸ್ತೇವೆ.